ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ದಾದಪ್ಪ ಸ್ಪೆಷಾಲಿಟಿ ಉಂಡು ಅಂದ ನಿಕಲೆಗೆ ಆಲ್ರೆಡಿ ಟೈಟಲ್ ತುದು ಅರ್ಥ ಆತುಂಡು. ಬೊಕ್ಕದಾದೆ ಗೊತ್ತುಂಡೆ ಈ ವರ್ಡ್ ಕೇಂದೆ ಏನು ಆ್ಯಕ್ಚುಲಿ ಹೊಸ ಅಕ್ಕಿ ಊಟ ಅಂದೆ ಎಂಚ ಪಂಡ ಇನ್ನು ಅಮ್ಮ ಅರ್ನ ಬ್ರದರ್ಸ್ ಅಥವಾ ಸಿಸ್ಟರ್ಸ್ ನೊಟ್ಟು ಫೋನು ಡಿಸ್ಕಷನ್ ಮಲ್ಪುನಾಗ ಕೇಂದೆ ಬೊಕ್ಕ ಅಮ್ಮ ಒರೊರ ವೇಣುಡು ಹೊಸ ಅಕ್ಕಿ ಊಟ ಒಪ್ಪುನಾಗ ಪನೊಂದಿತ್ತೇರು ಅಂಚ ಗೊತ್ತು. ಬಟ್ ಅವು ಆ್ಯಕ್ಚುಲಿ ದಾದ ಅಂದ ಹೆಂಗೆ ಗೊತ್ತುಜ್ಜಿ ದಯಪಣ್ಣ ನೇಪಲ್ ಎರಡು ಒಂದು ದಾದ ಅಂದು ಕೇಂದಿನೇಜ್ಜಿ ದಯಪಣ್ಣ ಕ್ಯೂರಿಯಾಸಿಟಿ ಇತ್ತಜ್ಜಿ. ಬಟ್ ಇಡೇ ಬತ್ತಿ ಬೊಕ್ಕ ಒಂದು ಮಾತು ತೂನಾಗೆ ನಮ್ಮ 100 ಕ್ವೆಶನ್ಸ್ ಬರ್ಪುಜ ಆ ಮಾತ ಕ್ವೆಶನ್ಸ್ ಮಮ್ಮಿ ಅವಡೇನ ಹಸ್ಬೆಂಡ್ ಅವಡ ಅಂಕಲ್ ಆಂಟಿ ನಕುಲು ಅವಡ ಆನ್ಸರ್ ಮಲ್ತಿದ್ದೇರಿ. ಇತ್ತೆ ಒಂದು ಮಾತು ತೂದು ಒಂದು ಚೂರು ಕೇಂದ್ರ ಕೆಲವೊಂಜಿ ಮಾತಾಗ ಗೊತ್ತಾತಂಡೆ. ಇನ್ನಿತ ವಿಡಿಯೋ ಮಸ್ತ್ ಶೋಕುಂಡು. ಸೊ ಲೆಟ್ಸ್ ಸ್ಟಾರ್ಟ್ ಟುಡೇಸ್ ವಿಡಿಯೋ. ಪ್ರತಿಯಾತಿನ ಹುರಾಗಡ ಒಂದು ಕಟ್ಟಿನ ಕ್ರಮ ಉಂಡು. ದುಂಬಿದಾಕಲು ನಾಡತಂದು ಪೋತಿನ ಇತ್ತ ಎಂಕಲು ನನದಾಕಲು ನಾಡತಂದು ಪೋತೀರಿ. ನಾನು ಪೊರ್ಲುಡು ಎಂಚಿನ ಹೆಚ್ಚು ಕಮ್ಮಿ ಇತ್ತನಲ್ಲ ಮಾಪ್ ಮಾಡ್ತದೆ ಎಂಕಲೇನು ರಕ್ಷಣೆ ಮಾಡ್ಬೋದು. ಆಂಟಿ ಡ್ಯಾಶ್ ತೆಗಿತಾರೆ. ಆರತ್ತು ಮಮ್ಮಿ ಒಂದು ಪೂರ ಆರಿಗೆ 3 ದಿನ कुल्लू देख रहा अच्छा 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 ಹಾವಲ್ ಬೊಂಬೈ ಓಕೆ ಇಲ್ಲಿ ಎಲ್ಲ ತಯಾರಾಗಿದೆ ದಾದೆ ಗೊತ್ತುನೆ ನಾನು ವಿಡಿಯೋ ಮಲ್ಫೇನ್ ಮೊಕುಲ್ ಮಾತೆಲ್ಲ ಏತು ಶೋಕ್ ಅರೇಂಜ್ ಮಲ್ತದಿತ್ತಿರ್ತುಲೆ ಎಂಕಂತೂ ಖುಷಿ ಆಂಡ್ ಇತ್ತೆ ದಾದ ಮಾತ ಐಟಮ್ಸ್ ರೆಡಿ ಆತುನೆ ನಾನು ತೊಚ್ಪಾವೆ ಒಂಚೂರು ಕಾಪುಲೆ ಈತ ಮಾತ ಅಡ್ಡಿಲ್ಲ ಆನಾಗ ಒಂಜಿ ಮೇನ್ ಶೆಫ್ ಬೋಡತ್ತೆ ಎಕ್ಸ್ಪೀರಿಯನ್ಸ್ಡ್ ಅವ್ ಮೇರೆ ಹಿರಿಮನೆಟ್ ಮಾತೆಲ್ಲ ಸೇರಿರಂಗ ಕುಕಿಂಗ್ ಏಪಲ ಮೇರ್ನಾನೆ
ಇದೆಲ್ಲ ಬೇಜಾನೆಯ ಮನಸ್ಸಿನಿಂದ ಬೇಜಾರ್ ಆಗ್ತದೆ. ಅದನ್ನೇ ಸುತ್ತದು ಪಾಯಸ ನನ್ನ ಚಾನ ఇంకా పడతాపుండు ಅದು ಗಂಜಿ ಉಂಟದ ಅವೇವಲ್ಲ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ಅವು ವಿಡಿಯೋ ಒಂಚೂರು ಪರತ್ ಮಸ್ತ್ ಪರತ್ತತ್ತು ಪೋಯ್ ವರ್ಷದನ ಅತಿ ಈ ವರ್ಷದನೇ ನಿಕಲಿಗೆ ಗೊತ್ತು ನಾವು ಕ್ರಮನ ಮೈಪ ಮಲ್ಪುನಂದು ಆ ವಿಡಿಯೋ ಮಲ್ತದೀದಿತ್ತೆ ಮಸ್ತ್ ಈ ತಿಂಗಳು ನಾನು ಏತು ವಿಡಿಯೋ ಕ್ಯಾಪ್ಚರ್ ಮಲ್ತದೆ ಪಣ ಎಂಕ್ ಅವೇ ಬೇಲೆ ಆದಿತ್ತು ನನ್ನ ಐತೆ ಗಮ್ಮತ್ ಮಾತ ಮುಗಿಡು ಚತುರ್ಥಿ ಆಂಡು ಬೊಕ್ಕ ಹೊಸ ಅಕ್ಕಿ ಊಟ ಆಂಡು ಮದ್ಮೆದ ಗೌಜಿ ಆಂಡು ಮಾತಲ ಆಂಡು ಫ್ಯಾಮಿಲಿ ದೊಟ್ಟಿತ್ತಿನ ಮಾತ ಯಾನು ಆಲ್ಮೋಸ್ಟ್ ಈ ಸಲ ಯಾನು ಪೂರೆಲ್ಲ ಫ್ಯಾಮಿಲಿ ದೊಟ್ಟಿತ್ತಿನ ಪಾತೆರ್ನ ಪೂರ ಬ್ಯಾಕ್ ಗ್ರೌಂಡ್ ಯಾನೊಂಜಿ ತೆಲ್ತೊಂದು ಪೇಪತ್ತುಂಡಲ್ಲ ఒక దదండల పాతేరో దుప్పే నా బ్యాగ్ నుంచి ప్లాస్టర్ పట్టుకోడు ఎన్ననే ఒక ಬೇತೆಕುಲ್ಲ ಪಾತೇರో ನಿತ್ತನೆ ಇಂಕ ಸರಿ ಅಪ್ಪುಜ ವೆಶ ಒಂದು ಬೊಚ್ಚಿ ಒಂದು ಐಟ್ ದಾಲ ಒಪ್ಪುಜಿ ನಾನ್ಸೆನ್ಸ್ ದಾಲ ಒಪ್ಪುಜ ವಿಡಿಯೋಡು ಪಡ ಬ್ಯಾಕ್ ಗ್ರೌಂಡ್ ಡೇರ್ಲ ಪಾತೇರಣ ಇಂಕುಲ್ದ ಅದನ್ನ ಜೋಕ್ ಮಲ್ತದುಪ್ಪ ತೆಲ್ತದುಪ್ಪ ಏನ ಅಂತಿರ್ತದುಪ್ಪ ಯಾಕೆ ಮ್ಯೂಟ್ ಮಲ್ತದು ಏನು ವಾಯ್ಸ್ ಓವರ್ ಕೊಡ್ತು ನಾವೇ ಬಟ್ ಈ ಸಲ ಹೆಂಗೆ ದಾದ ಫೀಲ್ ಅನ್ಪಂಡ ಅಂಚೆನೆ ನ್ಯಾಚುರಲ್ ಅದೇ ಪಾಡ್ಗ ಅಪ್ಪಗ ನಿಕಲಿಗೆ ಒಂಜಿ ಎಂಕಲ್ಲ ಬಾಂಡಿಂಗ್ಲ ಅರ್ಥ ಅಪ್ಪುನು ನಾವು ಎಂಚೊಲ್ಲ ಫ್ಯಾಮಿಲಿ ದಕ್ಕಲ ಅವಳ ನಿಕಲಿಗೆ ಅರ್ಥ ಅಪ್ಪುನಂದು ಆಲ್ಮೋಸ್ಟ್ ಯಾನು ಅಂಚೆಂಚನೆ ಪಾಡೋದಿಲ್ಲ ನಿಕಲಿಗೆ ಅವು ಎಂಚ ಇಷ್ಟ ಒಂದುಂಡ ಇಜ್ಜ ಅಂತ ಹೆಂಗೆ ಗೊತ್ತುಜ್ಜಿ ಬಟ್ ಈ ವಿಡಿಯೋ ಎಂಚ ಫೀಲ್ ಅನ್ ಪನ್ಲೆ ನಿಕಲಿಗೆ ಅಂಚೆನೆ ನ್ಯಾಚುರಲ್ ಅದು ಪಾಡಿನ ಇಷ್ಟ ಅಂಡ ಅಥವಾ ಯಾನ್ ವಾಯ್ಸ್ ಓವರ್ ಕೊರ್ದು ಎಕ್ಸ್ಪ್ಲೇನ್ ಮಲ್ಪುನ ನಿಕಲಿಗೆ ಇಷ್ಟ ಆಪುನ ಅಂತ ಕಮೆಂಟ್ ಪಲ್ಲೆಗೆ ತುಕ ಕಮೆಂಟ್ ಮಲ್ತದ ಪಲ್ಲೆ ಬೇಗ ಒಂದು ಕೆಬಿ ಕೊರ್ದಿತ್ತೋಡೆ ಹೆಂಗೆ ಕಮೆಂಟ್ ಮಲ್ಪರಿ ಇಜಡ ನಿಕುಲು ಇಲ್ಲ ಕಮೆಂಟ್ ಮಲ್ಪುಜ ಹೆಂಗೆ ತಿಕ್ಕದ್ ಬುರುವರ್ ನಿಕುಲು ಓಕೆನಾ ಕಮೆಂಟ್ ಮಲ್ತು ಪಲ್ಲೆ ಬೊಕ್ಕ ಪಣ ಇಂಚ ಅಂಚನೆ ಕೆಲವರಿಗೆ ನ್ಯಾಚುರಲ್ ಇಷ್ಟ ಆಪುನ್ ಕೆಲವದಕ್ಕಲಿಗೆ ಇಜ್ಜಿ ಏನೋ ವಾಯ್ಸ್ ಫ್ಯಾನ್ಸ್ನ ಕುಲ್ಲ ಒಳ್ಳೆರು ಅಕಲಿಗೆ ವಾಯ್ಸ್ ವಾಯ್ಸ್ ಓವರ್ ಕೊರ್ಲೆ ಅಂಚ ಬನ್ಪುನ ಕುಲ್ಲ ಒಳ್ಳೆರು ಸೊ ಲೆಟ್ ಮೀ ನೋ ಆನ್ ದ ಕಾಮೆಂಟ್ ಸೆಕ್ಷನ್ ಬೊಕ್ಕ ದಾಲೇಜಿ ನನ್ನ ದಾಲೇಜಿ ನನ್ನ ಇಂಚನೆ ಇಲ್ಲದ ಬ್ಲಾಗ್ಸ್ ತನಿಷಿಗೆ ಹಿಡಿದಿಚ್ಚಿ ಮಿಡ್ ಟರ್ಮ್ ಎಕ್ಸಾಮ್ ಸ್ಟಾರ್ಟ್ ಆಗ್ತದೆ ಇನ್ನೊಂದು ಎಲ್ಲಿಯ ಸಬ್ಜೆಕ್ಟ್ ಕ್ಲಾಸಸ್ ಉಂಡು ಐ ಫಸ್ಟ್ 2 ಪೀರಿಯಡ್ಸ್ ಅವು ಎಕ್ಸಾಮ್ ಒಪ್ಪುಡು ಅವಾಯಿ ಬುಕ್ಕ ನಾನು 2-3 ದಿನ ಇವಾಗ ಮಲ್ಲ ಬಾಂಬ್ ಸ್ಟಾರ್ಟ್ ಆಪುಡು ನಾನು ಒಂದೇ ದಿನ ಯಾನು ಫುಲ್ ಪ್ರೆಷರ್ ಇತ್ತು ಹೆಂಗೆ ಗೊತ್ತು ಹೆಂಗೆ ಏತು ಬ್ಲಾಗ್ಸ್ ಮಲ್ಪರೆ ಆಪುಡು ಅಂದ್ರೆ ಟ್ರೈ ಮಲ್ಪೆ ಆಯ್ನಾತು ಬೊಕ್ಕ ಪಿದಾಗಿದ್ದ ಅಂತೂ ಈ ಎಕ್ಸಾಮ್ದಾಗ ನೋಡ್ಬಿಟ್ಟು ಪೋರೆ ಸಾಧ್ಯನೇ ಇಚ್ಚಿ ಬೊಕ್ಕ ನನ್ನ ದಸರಾ ಬರೋದು ಯಾನಂತೂ ವೇಟ್ ಮಂತದಲ್ಲೇ ದಸರಾದ ವೀಡಿಯೋಸ್ ಎಲ್ಲ ಮಸ್ತ್ ಬ್ಯೂಟಿಫುಲ್ ಅದು ಕ್ಯಾಪ್ಚರ್ ಮಲ್ತದ್ದು ನಿಕ್ಕಲ್ ನೋಟು ಶೇರ್ ಮಲ್ಪರೆ ಉಂಡು ಬೊಕ್ಕ ಹಾಲಿಡೇ ಐತೆ ಒಂದು 16 days ಹಾಲಿಡೇ ಉಂಡು ಈ ಬುಕ್ಸ್ ಕೊಂಚ ಬ್ರೇಕ್ ತೆಕ್ಕೊಂಡು ಐಕೊಂಜಿ ಅನ್ ಮಸ್ತ್ ಭಾರಿ ಒಂದೆಟ್ಟು ವೇಟ್ ಬಂತದ್ದು ಕಾರಣ ಬುಕ್ಸ್ ತೂದು ಸಾಕಾತು ನಿಕಲಿಗೆ ಗೊತ್ತುಂಡು ಯಾನ್ ಕಲ್ಪನಾಗಲ್ಲ ಐ ಹೇಟ್ ಬುಕ್ಸ್ ಐ ಹೇಟ್ ಟು ಸ್ಟಡಿ ಅಂಚ ಇತ್ತಿನಲ್ಲಿ ಯಾನು ಸೊ ಇತ್ತೆ ಯಾನು ಯಾನ್ ಕಲ್ಪನಾಗ ಒಂಜಿ ಚೂರ ಟೆನ್ಷನ್ ದಿತ್ತು ಒಂದು ಜಿ ಯಾನು ಎಕ್ಸಾಮ್ದ ಪಿರೋದ ದಿನನೇ ಯಾನಂತೂ ಓದರಿಕುಲು ಅದು ರಿಲ್ಯಾಕ್ಸ್ ನಮಗೆಲ್ಲ ಅಂಚನೆ ಒಳ್ಳೆ ಬೊಕ್ಕ ಇತ್ತೆ ಬಟ್ ತನಿಷಿಗೆ ಯಾನು ಮಸ್ತ್ ಟೆನ್ಷನ್ ದಿತ್ತು ನೋಡಪ್ಪು ಯಾನು ಏತು ಪಣಲ್ಲ ಯಾನು ಟೆನ್ಷನ್ ದಿತ್ತು ಒಂದು ಜಾಯ್ದಾಯ ಟೆನ್ಷನ್ ದಿತ್ತು ನೋಡೋದು ಎನ್ನರೇ ಟ್ರೈ ಮಾಡ್ತಿಂಡಲ್ಲ ಆಪುಜಿ ಇಂಕ ಗೋಸ್ಟ್ದ ಲೆಕ್ಕ ರಾತ್ರಿ ಇಡೀ ನಾನು ಬತ್ತು ಕಾಡೊಂದು ಉಪ್ಪುಂಡು ಅವು ಎಕ್ಸಾಮ್ ಬೂತ ಆಯ್ಗೆ ಎಕ್ಸಾಮ್ ಉಂಡು ಕಲ್ಪಾವು ಓದಾವು ಆಯ್ಗೆ ಬ್ರೇಕ್ ಕೊರುಚಿ ಆಯ್ ಮಾತು ಆನ್ಸರ್ಸ್ಲ ಕಲ್ತದೇನ ಅವು ಮೇಕ್ ಶೋರ್ ಅವು ಪೂರ ಹೆಂಗೆ ಏನನ್ನು ಹಾಂಟ್ ಮಲ್ತೊಂದು ಉಪ್ಪುಂಡು ಅಂಚದು ಇನ್ನು ಎಕ್ಸಾಮ್ ಹಾಂಟ್ ಮಲ್ತಿಜಿಂಡಲ್ಲ ಆಯ್ನ ಎಕ್ಸಾಮ್ ಹೆಂಗೆ ಹಾಂಟ್ ಮಲ್ತೊಂದು ಉಂಡು ಇನ್ನು ಅಮ್ಮ ಮಿನಿ ಇತ್ತಿದ್ದುಂಡ ಪಂತು ಏರಿತ್ತೆ ಏನ್ ಕೇತು ಟಾರ್ಚರ್ ಕೊಡ್ತಾತ ಅವೇ ನಿಕ್ಕಿತೆ ಪಿರ ತಿಕ್ಕೊಂದು ಓದಿನ ವಿಷಯ ಪಂತು ವೇರು ಬೆದ್ದಾದ ಮಲ್ಪುದ ರೀಚೇರು ಓಕೆ ಎನಿವೇಸ್ ಆತೆ ಇನ್ನಿತ ವಿಡಿಯೋ ಹೆಂಗ್ ಮಲ್ಪೆ ಹೆಂಗೆ ಗೊತ್ತುಂಡು ನಿಕುಲ್ ದಾಯ ಇಲ್ಲ ಕಮೆಂಟ್ ಮಲ್ತದು ವಾಟ್ಸ್ ದ ಗುಡ್ ನ್ಯೂಸ್ ಅನ್ಕೇನೊಂದು ಇಜ್ಜರು ಗೊತ್ತುಚ್ಚಿ ನಿಕಲೆ ಗೊತ್ತು ನಾನು ಪಂಪೆ ಅಂದತ್ತ
ಓಕೆ ಪನ್ಪೇನಾತ್ ಬೇಗ ಓಕೆನಾ ಕಾತೊಂದುಪ್ಲೆ ಬೊಕ ಈ ವಿಡಿಯೋ ಆತೆ ಎನ್ನ ಮಾತ್ರ ಎಂಕೊಂಜಿ ಬೇಜಾರು ಕಿಚನ್ ಹಿಡ್ದಿದ್ದು ವಿಡಿಯೋ ಮಲ್ಪರೆ ಮಸ್ತ್ ಇಷ್ಟ ದಯಪಂಡ ಟ್ರೈಪಾಡ್ ದ ನೆಸೆಸಿಟಿ ಇಜ್ಜಿನ ಕೈಲ ಬಚ್ಚನು ಮುಲ್ದಿದ್ದು ಪಾತ್ರದಲ್ಲಿ ಬಟ್ ಏನೋ ವಾಯ್ಸ್ ಒಂಚೂರು ಅದನ್ನು ಒಂಚೂರು ಹಾಕಿ ನಲಕ ಆಪುನು ಓಕೆ ಯಾವ ಜಾಸ್ತಿ ಪಾತಿರೋನಲ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಪಿರತಿಕ್ ಆಯ್ನಾತು ಬೇಗ ಒಕ್ಕೊಂದು ಪಸತ್ ಆಯ್ನ ವಿಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಲವ್ ಯು ಬಾಯ್